ಹೆಚ್ಚಿನ ಕಾಮಿಡಿ ಮಾರ. హాయ్ హలో నమస్కార నికుల్తు వందులరు ಪುರ್ಸೋತ್ ಟಿವಿನು ಪುರ್ಸೋತುಡು ತೂಪಿನ ಎನ್ನ ಮಾತಾ ವೀಕ್ಷಕರಿಗ್ಲ ಯಾನು ಪುರ್ಸೋತುಡು ಮಲ್ಪುನ ನಮಸ್ಕಾರ ಸೋಲ್ಮೆಲು ವಣಕ್ಕಂ ಮಾರ್ಲೋ ನೀ ಕೊಂಚ ಪುರ್ಸೋತು ಬಂದು ಒಟ್ರಾಜ್ ಪಾನನ್ ತೋಪಿನದೆ ಅಂಚತ್ತಿ ನಮ್ಮ ಚಾನಲ್ ಪುರ್ಸೋತ್ ಚಾನಲ್ ಅದು ನಿಕ್ಲೇ ಚಾನಲ್ ಪುರ್ಸೋತಾಂಡ ಎಂಗ್ಲೇ ಪುರ್ಸೋತ್ ಪಡತ್ತ ಮಾರದಿ ಎಂಗ್ಲೇ ಗೀತ ಫಂಕ್ಷನ್ ಇಚ್ಛೆ ಬರುತ್ತೆ ಅವನು 4 ಗಂಟೆ ಪೋಡಿ ಅನ್ನಲ್ಲ దాలేజీ ಶುರು ಮಾಡ್ಬೇಕು ನಮ್ಮ ಓಕೆ ನಮ್ಮ ಪುರ್ಸೋತ್ ಟಿವಿಡು ಪುರ್ಸೋತ್ ಇತ್ತೆ ನಿಕ್ಕೆ ಪುರ್ಸೋತ್ ಇದ್ದಂಗ ಅಲ್ಪ ಉಂಟ ದಾದಾ ಅವು ಎಂಕುಲು ಬೋಡೆ ನಲ್ಪ ಕಟ್ ಮಾಡ್ತೋನು ನಿಖಿಲ್ ಬೋಡಿ ನಲ್ಪ ಕಟ್ ಮಾಡ್ತಾನು ಅವೇ ಎಂಕುಲ್ ಮಿನಿ ಲೇಟ್ ಆಂಡ ಕಟ್ಟ ಆಂಡ ಶುರು ಮಾಡ್ಬೇರು ಮಕ್ಕಳು ಎಂಗ್ಲೇ ಒಣಸು ಲೇಟ್ ಬೇಗ ಅಲ್ಪ್ಲಿ ಅದು ಪಾಡು ಓಕೆ ನಮ್ಮ ಇನಿ ಪುರ್ಸೋತ್ ಟಿವಿಡು ನಮ್ಮ ಮೋಕೆದ ಅತಿಥಿಯಾದ ಬೈದೇರು ಪನ್ಪ ಸೊ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಪಂಡ ಪ್ರತಿ ವಾರಲ ಪುರ್ಸೋತ್ ಟಿವಿಡು ಟೆಲಿಕಾಸ್ಟ್ ಆಪಿನ ಸತಿ ಪತಿ ನಂಬರ್ 1 ಕಾರ್ಯಕ್ರಮಕ್ಕೆ ನಮ್ಮ ಮೋಕೆದ ಅತಿಥಿಯಾದ ನಂಬರ್ 2 ವಲ ವಿಕ್ಟರಿ ಅಂದಾಜಾಂಡ ಏರಂದು ಅವನ ದುಜಾರ್ಪುಲ್ಲ ಮಗೆ ಪಾಯಿಂಟರ್ ವಿಕ್ಟರ್ ಬಗ್ಗೆ ಅಂದಾಜಾಂಡ ಓಕೆ ಇಂದು ಎಂಕೊಂಚಿ ಬಾಲೆ ನಿನ್ನ ಮೋನೆ ತೂನಾಗ ಎಂಕೊಂಚಿ ಯಾರು ಮಲ್ಲ ದೊಡ್ಡ ಮನೆ ಫ್ಯಾಮಿಲಿ ಮುಸುಂಟು ಮನೆ ಬಾಲೆ ದೊಡ್ಡ ಮನೆ ನಮ್ಮನ ಬೆಂಗಳೂರು ಮನೆ ಸೇಮ್ ಒಂಜಿ ರಾಜ್ಕುಮಾರ್ನ ಫ್ಯಾಮಿಲಿದಲ್ಲ ಮೂಂಕೊಂಜಿ ಉದ್ದ ಮೋನೆ ಒಂಜಿ ಉದ್ದ ಒಂಜಿ ಕೋಲು ಮುಖ ತೂಲ ಕರೆಕ್ಟ್ ಒಂಜಿ ತೂಲಗೆ ಬಿಸಿಯ ಹನಿಗಳು ಒಂಜಿ ಗಿಡ ಬೋಂಡಲ್ಲ ಅವಲ್ಲ ಇನ್ನು ಆರ್ಕೆಸ್ಟ್ರಾ ಅಂತ ಮಾರಿ ಈ ಪದ್ಯ ಅಂದ್ರ ವೈದಿನೇ ಅಥವಾ ಇಮೋಷನಲ್ ಟಚ್ ಎಮೋಷನ್ ತಿಗಲ್ಲ ಕಟ್ಟ ದಕ್ಕ ಬಿಡದಕ್ಕ ಈ ಸಂತೆದಕ್ಲಿಂದ ಶುರು ಮಾಡ್ತದೆ ಈಗ ಶುರು ಮಾಡ್ತದೆ ಅವ ಹೆಂಗ್ಲ ಎತ್ತಿನ ಇಲ್ಲ ಮತ್ತೆ ಅವಂದಿಪ್ಪ ಪಾಪ ಈ ಶುರು ಮಾಡ್ತದೆ ನಮ್ಮ ಪೂರ ಸೊ ಇನ್ನಿತ ನಮ್ಮ ಸತಿಪತಿ ನಂಬರ್ 1 ಕಾರ್ಯಕ್ರಮಕ್ಕೆ ಮೋಕೆದ ಅತಿಥಿಯಾದ ಬೈದೇರು ರಾಜ್ ಬೊಕ್ಕ ಪುಷ್ಪರಾಜ್ ಮರೆ ನೀ ಕಾರ್ಯಕ್ರಮಕ್ಕೆ ಮಾಕೆಡೆದುಕೊಂಡಿಲ್ಲ ಹೌದು ಪುಷ್ಪರಾಜ ತಂಚ ಮ್ಯೂಸಿಕ್ ಪಾಸ್ ಆಪ ಇದಂಗೊಂದು ಡೌಟ್ ರಾಜ್ಲ ಪುಷ್ಪರಾಜ್ಲ ರಟ್ಲ ಆನ್ಲೈನ್ ಕುದರತ ಎತ್ತ ರಹಸ್ಯದಾದಿ ದ ವಿಷಯದ ಬಂದಾಗ ರಾಜ್ ಬಂಡೆ ಎನ್ನ ಬುದಾರ್ ಆಲ ಬುದಾರ್ ಪುಷ್ಪ ಅಂಚ ಎನ್ನ ಆಲ ಬುದಾರ್ದ ದುಂಬು ಎನ್ನ ಬುದಾರ್ದಿದ್ದ ಅಲ್ಲೊಂಜಿ ಆದರ್ಶ ಮಹಿಳೆ ಅದು ಉಲ್ಲ ಎಂಗ್ಲ ಅಂಟಿ ಎಂಚಿನ ಮಾರೆ ವಾ ಸೂಪರ್ ಉಂಡು ಸೂಪರ್ ಉಂಡು ಓಕೆ ಇತ್ತೆ ಅನ್ಕ ಮೇರೆನ್ ತುನಗ ಒಂಜಿ ಅಪ್ರಿಶಿಯೇಟ್ ಮಲ್ಪುಗ ನಾವು ಒಂಜಿ ಅಪ್ರಿಶಿಯೇಟ್ ಮಲ್ಪಡ ಅಪ್ರಿಶಿಯೇಟ್ ಎಂಚಿನ ಮಾರೆ ಕೌಟ ಮಲ್ಲ ಮೂಜಿ ಸಲ ಚಪ್ಪಳೆ ಕೊಟ್ಟದ್ದು ಕೌಟ್ ಗೈಡ್ಸ್ ಕೊಟ್ಟಿಲ್ಲ ನಮ್ಮ ಇತ್ತೆ ಯಾನಿಕ್ಲೆ ದಾದ ಪನ್ಪುನಿ ಪಂಡ ಯಾನಿಕ್ಲೆ ಒಂಜಿತ್ತು ಪ್ರಶ್ನೆ ಬಕ್ಕೇನು ನಿಕ್ಕಳು ದಾಲ ಮುಜುಗರ ಇಜ್ಜಂದೆ ನೇರವಾದ ಉತ್ತರ ಕೊಡು ಎಡ್ಡೆಪ್ಪಡು ಹಾಳುಪ್ಪಡು ಪಟ್ಟಮನೋಡು ಲಂಚನಿ ಮುಚ್ಚುಮರೆ ದಿಟ್ಟ ನಿರಂತರ ಇನ್ನ ಟಿವಿ 9 ಇದು ಯಾನ್ಕೇನು ಪುಷ್ಪಕ್ಕಗ ರಾಜಣ್ಣಿ ಎಂಚ ಇಷ್ಟ ಮುಲ್ಲ ಜರ್ಕ ಕಾಲ ಸಾಯ್ತಾನ ಲೇಗ ಡೈಲಾಗ್ ಅಂತೆ ಮಾತು ಹೋತು ಅಂಚಾಲಿತ್ತ ಕೈಕಾರ ಬೆಬ್ಬೆ ಬೆಬ್ಬೆ ಅವು ಒಂದು ಒಂದು ವಿಷಯದಾದ ಬನ್ನಗಪ್ಪೆ ಎನ್ನ ದೋಸ್ತಿನ ಮದ್ಮೆ ಪೋಯ್ನ ಕುಂದಾಪುರಾಟ್ ಅಪ್ಪಗ ಮೂಲ ಕ್ಯಾಟ್ರಿಂಗ್ ಇಡು ಉಪ್ಪಾಡ ಬಲ ಸ್ವಂತೋಲು ಭಾರಿ ಪೊರ್ಲು ಮೂಲು ಮದ್ಮಾಲ ಎಳ್ಳ ಪೊರ್ಲು ಮೂಲೆ ಅಪ್ಪಗ ಅಂದ್ರೆ ಉಪ್ಪಾಡ ಬಲಸಿನ ತೂದು ಎಂಕ್ ಲವ್ ಪಿಕ್ಕಲ್ ಒಲ್ತು ಉಪ್ಪಡ ಬಲಸೊಂದಿತ್ತೀನಿ ಅತ್ತು ಬಗ ಯಾನು ಪಪ್ಪಡ ಬಲಸೊಂದಿತ್ತೀನಿ ಪಪ್ಪಡ ಹತ್ತಿ ಉಪ್ಪಾಡ ಬಲಸೊಂತೆ ಉಪ್ಪಡ ಹತ್ತಿ ಪಪ್ಪಡ ಬಲಸೊಂದಿತ್ತೀನಿ ಉಪ್ಪಾಡ ಬಲಸೊಂತೆ ಅರ್ಥ ಆಗ್ಜಲ್ಲ ಪಪ್ಪಡದ ಮಿತ್ತು ಉಪ್ಪಡ ಬಲಸೊಂದಿತ್ತೀನಿ ಹೌದಾ ಹೇಗಿರು ಪಪ್ಪಡದ ಮಿತ್ತು ಉಪ್ಪಡ ಬಲಸೊಂದಿತ್ತೀನಿ ಈಜನ ಪಪ್ಪಡ ಗಾಲಿಗೆ ರಾಪಜ ಹೆಚ್ಚಿನ ಮಾರೆ ಸೂಪರ್ ಆಂಡಾತ ನಿನ್ನ ಪಪ್ಪಡನು ಪೊಡಿ ಮಲ್ತಾ ಆಂಡ ಅವತ್ತು ಇತ್ತೆ ಎನ್ನ ನೆಕ್ಸ್ಟ್ ದ ಪಂಡ ಎಂಕಿರ್ನ ತೂಕ ಬರಿತ ಪಾತಿರಗೆ ಎನ್ನ ಗೊಂಜಿ ಮಂಡಿಡು ಪ್ರಶ್ನೆ ಬೋನುಂಡು ಇರ್ನ ಎಜುಕೇಶನ್ ಇತ್ತು ಎಜುಕೇಶನ್ ಸುಮಾರು ಉಂಡು ಮಗ ಅಂದ ನಿಜವಾದ ಪನೋಡುಂದಂಡ ಎನ್ನ ಎಜುಕೇಶನ್ಗೆ 6 ಪಂಡಿನಾರೆ ಹತ್ತು ಅಂದ ಅಪ್ಪಗಂದ ಗ್ರಾಜುಯೇಷನ್ ಮಲ್ತಾರ ಹತ್ತಪ್ಪ 5ನೇ ಕ್ಲಾಸ್ 6 ಮೂಜಿ ಕ್ಲಾಸ್ ಯಾರ್ದೆ ಮೂಜಿ ಕಾಸ್ತೆ ಅದಾದ ಈ ಫಾತಿರ್ನ ಒಟ್ರಾಜಿ ವಾತೆ ಜೀವತನಾತ ಮೂಜಿ ಕಾಸ್ತೆ ಏರಿಯಾ
ఈరు మూచి క్లాస్ తారంది పండి అంటే వంటిన ఇంకో వాల్పడ జిడవన్నాಗ ಮುಜಿ ಕಾಸ ಇವನ್ನೇ ಕಾತು ಬರೋ ಕಮ್ಮಿ ಆಯ್ತು ಏನನ್ನು ತಮಗ ಇಂಜಿನಿಯರ್ ನಕುಲ್ಕೆ ಏನಂದಿತ್ತೇರು ಓ ಮೊನ್ನ ಪಪ್ಪನೊಟ್ಟು ಮೊಲ್ ಮತ್ತ ಇಂಚೆ ಮತ್ತ ಫಿದೆ ಫೋನಾಗ ಇಂಜಿನಿಯರ್ ನಕುಲ್ ಮತ್ತ ಕೇನೊತ್ತೀನಿ ನಿಜವ್ ಮತ್ತೆ ಮೇರಗತ್ತೋ ಮೇಸ್ರಿ ಗಾರೆ ಬರ್ರೆ ಬಜಿ ಪೊಟ್ಟು ಫ್ಯಾಮಿಲಿ ದೇವಾಲೆ ದಾಲೆ ಜಮ್ಮೇಡ ಅಕ್ರಮ ಸಕ್ರಮ ಮಾಡು ಮುಚ್ಚೆ ಜಾಗದಿದ್ದು ನಾಲ್ಕು ಬುಜ್ಜಿ ಬಾರ್ದು ಇಲ್ಲಿ ಕಟ್ಟದ ಆ ಬಡಪಟ್ಟಿಗೆ ಅದು ಧ್ಯಾನ ಅಲ್ಲೇನು ಮತ್ತೆ ಮ್ಯಾತ್ ಮರಳು ಕಟ್ಟಡ ಜಾಗ್ರತೆ ಅಮ್ಮೇರ್ನ ಸುದ್ದಿಗೆ ಬರ್ರಬಲ್ಲಿ ಅಮ್ಮೇರ್ನ ಸುದ್ದಿ ಬರ್ತಾರೆ ಜಾಗ್ರತೆ ಟಿವಿ ಚಾನೆಲ್ ನಿಕ್ಲ ರಸ್ಲಿಂಗ್ ಹತ್ತು ಮೂಲ ಟಿವಿ ಅತ್ತ ಯಾನ್ ಇಲ್ಲಡೆ ನಂಗೆ ಇರತ್ತೀನಿ ಮಾರದಿ ಇಸ್ರು ಮಗ ಎನ್ನ ಅಮ್ಮೇರಿಗೆ ಉಂಡತಿ 16 ಜನ ಜೋಕುಲು ಅಂದೆ ನಮ್ಮಿರಿದಾದ ಬೇಲೆ ಅವೇ ಜೋಕುಲು ಮಲ್ಪುನ ಬೊಕ ಆತ್ ಪುರ್ಸೋತಿದ್ದೆ ಅಂದೆ 16 ಜನ ಜೋಕುಲು ಹಾಪುನ ಅರಿತೋಲಿರು ತೀರ್ತಿರ್ದೆ ಬಾಲೆ ಎಂಚ ತೀರ್ಪು ಅರೆಗೆ ಜಾಂಡೀಸ್ ಬರ್ತಿ ಇರ್ಬೋದು ಅವೆಂಚ ಜಾಂಡೀಸ್ ಆನಮುನ್ ನಿದ್ರೆ ಗಜ್ಜಂಡ ಜಾಂಡೀಸ್ ಬರಲ್ಲ ಸಾಯ್ಪು ಎನ್ನ ಅಮ್ಮೇರ್ನ ಒಂದು ಒಟ್ರಾಸಿ ಪಾತ್ರನ ಜಾಗ್ರತೆ ನಾನು ಸುರುಕೆ ಬಂದಿಲ್ಲ ಅತ್ತ ಎನ್ನ ಅಮ್ಮೇರ್ನ ಬಗ್ಗೆ ಈತ ಪಾತ್ರ ಅಂದುಲ್ಲ ಈರ್ನ ಅಮ್ಮೇನ ಅದಾನೆ ಕುಬೇರನೇ ಬಂದು ಏನ್ ಜಾಣತ್ತೆ ಎನ್ನ ಅಮ್ಮೇರ್ ಕುಬೇರನೇ ಎಂಜಿನೆ ಎನ್ನ ಅಮ್ಮೇರ್ನ ವಿಷಯ ಗೊತ್ತನದೆ ಆಪೆ ಎಂಕಲ್ನ ಮುದ ತಲೆಮಾರು ಎಂಕಲ್ನ ಜೋಕುಲ್ನ ಜೋಕುಲು ಕುಲ್ಲು ದಿನ ಪುನಾತ್ ಎನ್ನ ಅಮ್ಮೇರ್ ಮಲ್ ತೀತ್ಪೋತೇರ ಅವು ಗೊತ್ತ ನಿಕ್ಕು ಅಂದ ಆಸ್ತಿ ಮಲ್ ತೀತೀರ ಆಶ್ಚರ್ಯ ಅವು ಈ ಪೆಲತ್ತ ಮಣ್ಣೆ ಉಂಡತ್ತ ಅವನ್ 10 ಇರೋ ಮಲ್ತು ಓದ್ತೇರಿ ಎಂಕಲ್ ಮತ್ತ ಐಟೆ ಕುಲ್ ದಿನ್ಪುನು ಮತ್ತೆ ಎಂಕುಲ್ ಇತ್ತೆ ಕುಲ್ ದಿನ ಐಟು ನನ್ನ ಎಂಕಲ್ನ ಜೋಕುಲ ಐಟು ಕುಲ್ ದಿನ್ಪುನು ಅಕ್ಕಲ್ನ ಜೋಕುಲ ಐಟೆ ಕುಲ್ ದಿನ ಪೆಲತ್ತ ಮಣ್ಣೆ ಗಟ್ಟಿ ಆತ 7 ವರ್ಷ ಒಣ ದಾಲಾಬ್ಜೋ ದಾಲ ಇಚ್ಚಿದೆ ಮಗ ಐಟಿ ಎನ್ನ ಅಮ್ಮೀರ್ ಎಂಜಿನ ಎನ್ನ ಅಮ್ಮೀರ್ ಮೇರೆಗೆ ಏತ್ ಮಲ್ತು ಕೊಡ್ತೀರಿ ಗೊತ್ತು ನಂತೂರದ 2 BHK ದ ಫ್ಲಾಟ್ ಇಜ್ಜ ಅವೇನ್ ಬಿಡ್ದು ಕೊಡ್ತೀರಿ ತಾತಾಂಡ ಜಪ್ಪುದ ಒಂಜಿ ಮಲ್ಲ ಇಂಡಿಪೆಂಡೆಂಟ್ ಹೌಸ್ ಇತ್ತು ಅವೇನ್ಲ ಬುಡ್ದು ಕೊಡ್ತೀರಿ ಬೊಕ್ಕ ಅಶೋಕ್ ನಗರ ಒಂಜಿ ಇಲ್ಲಿಜ್ಜಂಡ ಅವೇನ್ಲ ಬುಡ್ದು ಕೊಡ್ತೀರಿ ಲಾಸ್ಟ್ ಮೇರೆ ಚೊರೆ ಮಲ್ತೀರ್ ಪಂಡದು ತೊಕ್ಕೋಟದ ಪಾಪ ಒಂಜಿ ಒರಿದಿತ್ತೀನಿ ಎರಡ 2 BHK ದ ಇಲ್ಲಿ ಒಂಜಿ ಒರಿದಿತ್ತೀನಿ ಅವೇನ್ಲ ಬುಡ್ದು ಕೊರಿಯರ್ ಇರ್ನ ಬಪ್ಪಲ ಭಯಂಕರ ರಿಚ್ ಪರ್ಸನ್ ರಿಚ್ ಕರ್ಮ ಆ ಜನ ಐಕ್ ಮತ್ತೆ ಪೇರ್ ಬಾಡಂತೀನಿ ಪುಲಿ ಹೆಂಗೆ ಬುಡ್ದು ಕೊಡ್ತೀನಿ ಸಾಯ್ತು ಗೊತ್ತ ಪನ್ನಾಗ ಫ್ಲಾಟ್ ಏನ ಬುದಾಡು ಮಲ್ತು ಕೊಡ್ಲಿಕ್ಕೆ ಮಲ್ಪೋಲ ಸಾಧ್ಯಗಲ್ಲ ಅರೆಗೆ ನಂಜಿದೆ ಮಗ ಎನ್ನ ಅಮ್ಮೆರೆಗೆ ಭಾರಿ ಪುದಾರುಂಡು ಅಂಚ ನಂಜೆ ಈ ಟೆಸ್ಟ್ ಬೋಡ್ತನ್ನ ಟೆಸ್ಟ್ ಮಲ್ಪಿ ಈ ಊರಿಗೆ ಬಲ್ಲ ಊರುಡು ಜತ್ತಿನೇ ರಿಕ್ಷಾದ ಕಳ್ಳಕೇನು ಕಾರ್ ದ ಕಳ್ಳಕೇನು ಅಂಗಡದ ಕಳ್ಳಕೇನು ಬುಡು ವೈನ್ ಶಾಪ್ ದ ಕಳ್ಳಕೇನು ಎನ್ನ ಅಮ್ಮೆರ ಮೋನಪ್ಪಣ್ಣನ ಗುರ್ತ ಉಂಡ ಇಜ್ಜ ಅಂದ್ಕೇನು ಆತ ಫೇಮಸ್ ಆರ್ ಆತ್ತಲ ಫೇಮಸ್ ಹತ್ತದೆ ಬಾಲೆ ಈ ಜನ ಆ ಕಡೆ ಮಾತ ಸಾಲ ಮಲ್ದಮ್ ಈ ಜನ ಗುರ್ತಾ ಇದ್ದಿರ ಸಾಲ ದೆತ್ತೊಂದಾಗ್ಲಿ ಕೊರ್ನಾಗ್ಲಿ ಮತ್ತೆ ಗುರ್ತಾ ಇದ್ದದೆ ಅಂಚ ಬನ್ಪಿ ನಾವು ಕರ್ಮ ಸಾರು ಏನು ಪೊಯ ಸಾರ್ನೆ ಎನ್ನ ಅಮ್ಮೆರ ವಿಷಯ ಬತ್ತನೆ ಏನ್ ಪೊಯ್ ಏನ್ ಸುರುಕೆ ಬನಂದು ಒಂದ್ ನಿಮಿಷ ಸತಿಪತಿ ನಂಬರ್ 1 ಕಾರ್ಯಕ್ರಮ ನಿಕ್ಲ ಇಂಚಪುರ ಗಲಾಟೆ ಮನ್ಪರೆ ಬಲ್ಲಿ ಬಗಾಲ್ ಫಾತಿರ್ನೆ ಜಾಲಿಗಳ ಒಂಜಿ ಬುದ್ಧಿವಾನ ನಿಕ್ಲ ಅಮ್ಮೆರನ್ನು ಬುಡ್ದು ಬುಡ್ಕ ಅಪ್ಪಂಡ ಎಂಗ್ಲ ಅಮ್ಮೇರೆ ನೀ ಸಾಂಗ್ವಾನ ಕೊನೋದು ಅಮ್ಮೇರಿನ ಬುಡ್ದು ಬುಡ್ಕ ವಿಷಯ ಬುಡ್ದು ಬುಡ್ಕ ಅಂಚ ವಿಷಯ ಬುಡ್ದು ಬುಡ್ಕ ಆ ಬಾಡ್ ತುಂಬಾಡ್ ಓಕೆ ನಮ್ಮ ನೆಕ್ಸ್ಟ್ ಕ್ವೆಶ್ಚನ್ ಆತಿಯನ್ನು ಪುಷ್ಪ ಕಡಕ್ಕೆ ಇರಿಗೆ ಮಸ್ತ್ ಖುಷಿ ಕೊಡ್ತೀನ ದಿನವೂ ಮಸ್ತ್ ಖುಷಿ ಕೊಡ್ತೀನತ ಆರ್ ಮದಿಮೈನ ಸುರುಕು ಶಾಪಿಂಗ್ ಲೆ ತಂಪೋದಿತ್ತೇರು ಆನಿ ಮಸ್ತ್ ಖುಷಿ ಆತಿತ್ತು ನಿಂಗೆ ಅತ್ತು ಶಾಪಿಂಗ್ ಲೆ ತಗೊಂಡು ಆತು ಖುಷಿ ಆಪಂದ ವರಾನೆಲೆ ತಂಪೋಯ್ನಿ ಐಡ್ದೊಕ್ಕ ವರಾಲಲೆ ತಂಪೋತಿಜಿ ಅವು ಹೆಂಗು ವರಾಂಡೆ ಬಂಜಾರ ಆತನ ಎಂಚಿನ ಶಾಪಿಂಗ್ ಲೆ ತಂಪೋತ್ ಮನ್ನಾಗ ಫೋರ ಹೆಂಗುಲು ಖಾಲಿ పోತೀನಿ ಖಾಲಿ ಕೈಟ್ಟು ಬನ್ನಾಗ ಟೆಂಪೋ ರಿಕ್ಷಾ ಬತ್ತೈದೀನಿ ಮಾತ ಅಲ್ಲಿ ಇತ್ತಿನ ಮಾತ ಸಾಮಾನು ಮಾತ ದೆತ್ತೊಂದು ಅವು ಬೋರ್ಡು ಒಂದು ಬೋರ್ಡು ಬಂದು ಮಾತ ದೆತ್ತೊಂದು ಟೆಂಪೋ ರಿಕ್ಷಾ ಹೆಂಗೆ ಬಂಜಾರ ಅದು ಹೋತು ಯಾಪಾಲ ಒಂಜಿ ದುಂಬಂಜಿ PV ಶ್ರೀನಿವಾಸ್ ಒಂಜಿ ಪದ ಬಂತೇರು ಮಗ ಅವನಾಗ ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ರೂಪಾಯಿ ಅವು ದುಂಬುದ ಕಾಲದ ಪದ್ಯ ಇತ್ತೆಂಚಾತನು ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ರೂಪಾಯಿ ಹೆಂಡತಿಯೊಟ್ಟಿಗೆ ಶಾಪಿಂಗ್ ಹೋದರೆ ನಾನು ಫುಲ್ಲು ಸಫಾಯಿ ಮಾತು ಬಿಡ್ತಲ್ಲ ಐಡ್ಬೇಕು ಹೆಂಗೆ ಆ ಶಾಪಿಂಗ್ ಅತ್ತೆ ಏನಲ್ಲ ಮೀನ್ ದೇತಂಡ್ರಲ್ಲ ಬಿಡುಪುಜಿ ಮೀನ್ ದೇತಂಡ್ರ ಬಂತೀನಿ ಇಲ್ಲ ಡಿಡೀ ಮೀನ್ದ ವಾಸನೆ ಇರ್ತೀನಿ ಫ್ರಿಡ್ಜ್ ನಿಲ್ಕೆ ಮೀನ್ ಮೂಲ್ ದೆತ್ತು ಒಂದಿನ ಬಟ್ಟನೆ ದೆತ್ತು பொண்ணு கொஞ்சம் சல்லு மாத்தன ஜாகிரதை அப்ப நான் ஆஞ்சோக்லே மரியாதை ஜீவன் பண்ணி அது பொண்ணுலக்கு மரியாதை ஜீவன் அப்ப நான் ஆஞ்சோக்லே நீ பஞ்சி தொட்டு கேசெடுத்து லகவினா அட பொண்ணுவண்ட ஏறி சம்சாರದ ಕಣ್ಣು ಕಣ್ಣತ್ತು ಮಣ್ಣು ನಿಗಲ ಶಾಸ್ತ್ರಡೆ ಬಂತನು ಏಜಂದು
ಎಸ್ತ್ರು ಪೂಜಂತೆ ರಮಂತೆ ವಸಂತೆ ರಮಣಂದೆ ಸುನೀಲೆ ಸುಜೀತೆ ಆಂಡತ್ತ ಮೊಕ್ಕಲ್ನ ಕಾಮಿಡಿ ದ ಟೀಮ್ ಹೆಂಗೆ ಕಾಮಿಡಿ ದ ಟೀಮೇ ರಮಂತೆ ವಸಂತೆ ಮನೊಂದು ಯಾನ್ ಸುರುಕೆ ಬಂತೀರಿ ಹೆಂಜ ಹೆಂಜ ಒಂದುಲೆಗೆ ಒಂಜಿ ಮರ್ಯಾದೆ ಕೊರಡು ಗೌರವ ಕೊರಡು ಯಾನ್ ಸುರುಕೆ ಬಂತೀರಿ ಆನುಲೆಗಳ ಗೌರವ ಕೊಡ್ಯಾ ನೇ ಹೆಣ್ಣು ಒಲಿದರೆ ನಾರಿ ಕುಣಿದರೆ ಫೆರ್ಮಾರಿ ಫೆರ್ಮಾರಿ ಪೆರ್ಮರಿ ಈರು ಈ ಫೆರ್ಮಾರಿ ಪೆರ್ಮರಿ ಈರಿ ಬಗೈಯ ಪೆರ್ಮರಿ ಈರಿ ಬಗೈಯ ಬಗ ಈರಿಜೆ ಬಾತೇರು ಬಗ ಹೆಂಗ್ ಗೊತ್ತಿಲ್ಲ ಹೆಂಗ್ ಮರ್ಯಾದೆ ಇತ್ತ ಬಗೈಯ ಫೆರ್ಮಾರಿ ಫೆರ್ಮಾರಿ ಸತಿಪತಿ ಕಾರ್ಯಕ್ರಮಗಳು ನೀವು ಇಂಚದ ತೊಂಡರ ನೆಂಚ ಪೆರ್ಮರಿನ ಬುಡ್ದು ಬುಡ್ಕ ಬುಡ್ಪಡ ಬುಡ್ಲ ಪಿಲಿಕುಲ ಬುಡ್ಲ ಜೋಕುಲು ಮಾತೋಲ್ಲ ವಿಷಯನ ಬುಡ್ದು ಬುಡ್ಕ ಆಂಡತ ಆಂಡದೆ ರಾಜದೇಪುಗ ನಮ್ಮನ ಪೆರ್ಮಾರಿನ ಬುಡ್ದು ಈ ಭಜಿ ಮಾರಿಡ ಬಾತೇರು ನಮ್ಮ ನೆಕ್ಸ್ಟ್ ಕ್ವಶನ್ ಪುಷ್ಪಕ್ಕ ಇರೆಗ್ ರಾಜಣ್ಣನ ವಿಷಯ ಮಸ್ತ್ ಮುಜುಗರಾತಿನ ವಿಷಯವು ಮುಜುಗರ ತತ್ತ ಒಂಜಿ ಮುಜುಗರ ಆತನ ಮಗ ಆತಿ ತತ್ತು ಅದ ಎನ್ನೋಟು ಹೋನಾಗ ಈಗ ಅಂಚಿತ ಮುಜುಗರದ ಆನಿಂದ ನೆನಪಿಜ್ಜ ಏ ಪದ ಮನಿಯ ಒಂಚೂರು ನೆನಪು ಮಲ್ಪ್ಲೆ ಈ ಫನ್ ಗೊತ್ತಾವ ಅದು ಗೊತ್ತಾವ ಮಾತಾಡಲ್ಲ ಗೊತ್ತಾವ ಪೂರ ಮರಪ್ರ ಯಾನೋ ವಿಷಯ ಪಂಪೆ ಮಗ ಅತ್ತತ್ತು ನಮ್ಮನ ಇಲ್ಲಗೈತಲ್ದಾಗಲೇ ಮಾತ್ರ ಗಲಾಟೆ ಹಾಪ್ನ ಗೊತ್ತಾವ ಇದು ಲೋಕ ಗೊತ್ತಾವ ನೀನು ಎಂಜಿನ ಬಾನೋಣ ಹೆಂಗಿತ್ತೆ ಅತ್ತತ್ತ ಯಾನ್ ಪಂಪೆನೆ ಯಾನ್ ವಿಷಯ ಅನ್ನದಲ್ಲ ದೆಂಗ ದೀಪುಜಿ ಈರ್ನ ವಿಷಯ ಎಲ್ಲ ಗೊತ್ತಾವಡು ಮಗ ಎನ್ನ ಲೇಡೀಸ್ ಕ್ಲಬ್ ದ ಫ್ರೆಂಡ್ ಇಜ್ಜಲ್ಲ ಆಲೊಂಜಿ ಮೆಹಂದಿದ ಪ್ರೋಗ್ರಾಮ್ ಮಗ ಅಡೆಗೆ ಪೋಯ್ನಿ ಮೇರ್ ಖಾಲಿ ಒಂಜಿ ಪಿಂಟ್ ಪರ್ದು ಜಾಲ್ಡ್ ಕಕ್ಕದಿನ ಎತ್ತ ಮಗ ಅತ್ತ ಎಂಕ್ ಏತ್ ಮರ್ಯಾದೆ ಪೋತನ್ ಗೊತ್ತುನ ನಾಚಿಗೆ ಆತ ನಿಂಕ್ ಇತ್ತ ಯಾನ್ ರಡ್ಡು ಕ್ವಾರ್ಟರ್ ಒಡ್ಕ ಬರ ಯಾನ್ ಒಲ್ಲ ಜಾಲ್ಡ್ ಕಕ್ಕದೆ ನಾನು ಯಾನ್ ಸೀದಾ ತೋಟಕ್ಕೆ ಬೋದು ಕಕ್ಕದಿ ನಂಗೆ ಮರ್ಯಾದೆ ಮುಖ್ಯ ഞാനൈക്ക് മനി തിജിದೆ ಬಾಲೆ കക്കുദിന് ഞാനൊಂದು ಪಿಂಟು ಒಂದು ರಡ್ಡು ಕ್ವಾರ್ಟರ್ ಪಡ್ದಾಲ್ ತೋಟ ಹೋದ್ ಕಕ್ಕದಲ್ಲ ಅಪ್ಪಣ್ಣ ಮರ್ಯಾದೆ పోತೀನಿ ಎನ್ನ ಮರ್ಯಾದೆ ಬಂದ್ಪೋಲ್ಲ ಅಲ್ಲಿ ಮರ್ಯಾದೆ ಇನಿಕ್ಲ ಅಲ್ಲಿ ಕಕ್ಕದ ಅಲ್ಪ ಕಂಗುಂಡದ ಆ ಕಂಗ್ ತಿಡಿಲಾಕಿಲ್ಲ ನಮ್ಗೆ ಕಕ್ಕ ಸೈದಲ್ಲ ದ ಬಾಲೆ ಅಂಕು ಒಂಜಿ ಮುಖ್ಯವಾದ ವಿಷಯ ಉಂಟು ತುಲ ಎಂಕ್ಲೆಡ ಒಂಜಿ ಬೊಡಿತನಾತ್ ತೋಟ ಮಾತೈತನ ಆ ಟೈಮ್ ಮೊಕ್ಕಳ ದಾಲಾಜಿ ಮೊಲ್ಲ ಪೊಪ್ಪಡ ಪಂಡೆ ಅದಾನೆ ಕಡು ಬಾಲ್ ಬಜಿ ಕಡು ಬಡವೇರು ಆಂಡಲ ಆ ಟೈಮ್ ಯಾನು ಮೊಲ್ಲ ಪೊರ್ಲು ತೂಯಿನತ್ತ ಅಂದೆ ಮೊಲ್ಲ ಸ್ಟೇಟಸ್ ತುದ್ಯಾನು ಮದ್ಮೆ ಏನತ್ತು ಬಗ ಇರ್ ಗ್ರೇಟ್ ಸ್ಟೇಟಸ್ ತೋನೆ ಮದ್ಮೇರ ಬಗ ಒಲ್ತು ಗ್ರೇಟ್ ಮಗ ಅಪ್ಪಗ ಒಲ್ತು ಸ್ಟೇಟಸ್ ಅಪ್ಪಗ 1100 ಸೆಟ್ ಇತ್ತು ಐದು ಸ್ಟೇಟಸ್ ಬುಡು ಸಮಗಟ್ಟು ಡಿಸ್ಪ್ಲೇ ತಂತಿಜ್ಜಿ ಬಾರಿ ಖುಷಿ ಆಪಣೆ ಕಲ್ನ ವರ ಮೊಲ್ಲ ಪುಷ್ಪಾನ ಎಂಕುಲು ಏತ್ ಒಂದಿತ್ತನಲ್ಲ ಗಲಾಟೆ ಮಾಡ್ತಂಡಲ್ಲ ಪಕ್ಕ ಎಂಕುಲು ಒಂಜಿ ಹೊರ ಊರು ಒಟ್ಟ ಮಗ ಎಂಗ್ಲ ಅಲ್ಪ ಗಲಾಟೆ ಅನ್ನಾಗ ಪಕ್ಕ ಎಂಕುಲೆ ನಿಗುಲೆ ಎಂಜಿನ ನಾಟಕ ತೋಪುನ ಆಟ ತೋಪಿನ ನಿಂಕಲ ಮತ್ತ ಅವು ಕಂಡನೆ ಬಿಡಿ ಅನ್ನಾಗ ಅನ್ಯೋನ್ಯ ಅತ್ತೆ ಬೋಡಿ ಅಪ್ಪಲ್ಲ ಇಜ್ಜಿ ಬಂಡ ಐಕೊಂಜಿ ಬಾಂಧವ್ಯ ಪೂಜಿ ಅತ್ತ ಅಂದ ಅಂಚ ಎಂಕಲ್ನ ಸಂಬಂಧ ಯಾಪಲ ಒಟ್ಟುಡಿ ಪೋಡ ಮಗ ಕೊಂಚ ಭಾರಿ ಆಸೆ ಉಂಟು ಎಂಕುಲು ಈತ ಒಂಜಿ ಅನ್ಯೋನ್ಯ ಅದು ಇಪ್ಪರ ಕಾರಣ ಉಂಟು ಎಂಕುಲು ಏತ್ ಗಲಾಟೆ ಮಲ್ತನಲ್ಲ ಎಂಕುಲು ಒಂಜಿ ಅನ್ಯೋನ್ಯ ಅದು ಇಪ್ಪರ ಕಾರಣದಾದ ಬಣ್ಣಗ ಎಂಕಲ್ನ ಒರಿ ಮಗೆಯಲ್ಲೇ ಮಗ ಎಂಕ್ಲೆಗೆ ಬಣ್ಣಗ ಮದುವೆ ಆದ ಒಂಜಿ 12 ವರ್ಷ ಮುಟಾನಾಗ ಎಂಕ್ಲೆ ಜೋಕುಲಿಜ್ಜಿ ಬಂದು ಎಂಕ್ಲು ದತ್ತು ಒಂಜಿ ಬಾಲೆನ್ ದೇತೊಂದು ದತ್ತು ಬಾಲೆ ದೇತೊಂದು ಬಾಲೆನ ಒಂಜಿ ಕಲ್ಪಾಣ ಮಗ ಭಾರಿ ಬಾಲ್ತದು ಅಮೇರಿಕಾಡ್ ಇತ್ತ ವೈಟೈ ಮಲ್ಲ ಕಂಪ್ಯೂಟರ್ ಬೆಲೆ ಇತ್ತನತೆ ಭಾರಿ ಮಲ್ಲ ಕಂಪ್ಯೂಟರ್ ಒಂಜಿ ಬೆಲ್ಲಾಂಡ ಆಗ ತಿಂಗಳು ಒಂಜಿ 4 ಲಕ್ಷ ಚೆಲ್ಲ ಸಂಬಳ ಮಗ ಅವು ಅಂಜ ಆಯ್ ಬನ್ನಾಗ ಒಂಜಿ ಹಾಲು ಪಡ್ದು ಬಾಯ್ಲರ್ ಕೋರಿನ ಬತ್ತಾತ್ತೆ ಮದ್ಮೆ ಬೋಲ್ದುದ ಮುಲ್ ಬತ್ತಾತ ಬಂಡೆ ಒಂದು ನಾನು ಮದ್ಮೆ ಬಾಯ್ಲರ್ ಕೋರಿನ ಮುಲು ಪಪ್ಪ ಒಂದು ಕಟ್ಟಪಾಡ್ಲೆ ಅಂಡಿ ಎಂಕುಲು ಬಂಡೆ ಎಂಕ್ಲೆಗೆ ಆಪುಜ ಅಲ್ಲಿಗೆ ಆವು ನಮ್ಮ ತಮ್ಮ ಎಂಕ್ಲೆ ಗೀತೆ ತಮ್ಮಂದ ಆಪುಜ ಬಂಡೆ ಎಂಕುಲ್ಲ ನಿಕುಲು ನೋಟ್ಟು ಬರ್ಪ ಮಗ ಯಾಕ ಒಂಜಿ ತೆತ್ತು ಬಾತೇರ ಬಂಡಿ ಒಬ್ಬ ನಿಕುಲು ಬರ್ಪುನು ಕೊಟ್ಟಿ ಅಕ್ಲೆ ಬಂಗಾಪುಂಡ ಹೋಗ್ತು ನಿಕುಲು ರಡ್ಡು ಜನಲ ಅನಾಥಾಶ್ರಮ ಸೇರ್ಲಿ ಓಡೆ ಮುಟ್ಟ ಪರಿಸ್ಥಿತಿ ತುಲ ಮಗ ಎಂಕುಲೊಂಜಿ ಜೋಕುಲಿಪ್ಪನ್ನೈಕ್ ಎಂಕುಲೊಂಜಿ ಅನಾಥ ಬಾಲೆಗೊಂಜಿ ಪಾಲನೆ ಪೋಷಣೆ ಮಲ್ತದು ವಿದ್ಯಾಭ್ಯಾಸ ಮಲ್ತದು ಆಯ ಅಮೇರಿಕಾ ಹೋದ ಆತು ಕಲ್ತದು ಕಡೇಕ್ ಎಂಗ್ಲೆಗೆ ಒಂದೇ ಹುಡುಗರೆ ಬೋಡ ಮಗವು ಅಪ್ಪಾಗ ಎಂಕುಲು ಒಂಜಿ ನಿರ್ಧಾರ ಮಲ್ತೆ ಅದೇ ಪುಷ್ಪ ಅಪ್ಪ ಎಂಕುಲು ನಿರ್ಧಾರ ಮಲ್ತ ಎಂಕುಲು ಅನಾಥಾಶ್ರಮ ಪೋಪಿನ ಜಿತ್ ಎಂಕ್ಲೆ ದಾಲ ದರಿದ್ರ ಬೈಜಿ ಎಂಕಲ ಕೈಕರ್ ಗಟ್ಟಿಂಡು ಎಂಕ್ಲೆ ಬೋಡಿತ್ತನಾಥ ತೋಟ ಉಂಟು ಐಟು ಬೆಂದು ತಿನ್ಪ ಎತ್ತು ಬಂಗಣ್ಣನ ಮಲ್ಲೆಜ್ಜಿ ಯಾನಲ್ಲ ಸಾಂಕೋ ಅಂತೆ ಯಾನು ನಿಕ್ಕೆ ಪುಗೆಲ್ ಬರ್ಪೆ ಪಂತೇನಜ್ಜೆ ಆಲ ಬಂತೋಲಿ ಯಾನ ಇರಿಗೆ ಪುಗೆಲ್ ಬರ್ಪೆ ಅಂತ ಅಂಜ ಐತೆ ಪುಗೆಲ್ ಕೈ ಬಾಡಂತ ಅಂಜಿ ಇಂಜಿ ಬೋದು ಬರೋದು ಇಪ್ಪ ಎಂಗ್ಲು ಅಂಡ ಅಲೆಗ್ಲೇನ ಮಿತ್ತು ಭಾರಿ ಆಸೆ ಅಲ್ಲಿ ಯಾನು ಮೋಕೆ ಮಲ್ತಿಜಿಡಲ್ಲ ಆಲೆನ ಮಸ್ತ್ ಮೋಕೆ ಮಲ್ಪಲ್ಬೇಕ ಯಾನು ನೋಪಾಡು ಹಾಕಾಡು ಎಂಚಿನ ಮಲ್ತನಲ್ಲ ಎನ್ನ ಮಿತ್ತು ಜಾಸ್ತಿ ಮೋಕೆ ಅಲ್ಲಿ ಅಂದ ಮಗ ಇಂಕುಲು ಮಸ್ತ್ ಮೋಕೆ ಮಲ್ತನು ಇಂಕುಲು ಏತು ಲಡಾಯಿ ಮಲ್ತ್ಬಿಡು ಅಕ್ಕೇರಿಗಾನಾಗ ಒಂಜೆ ಅಪ್ಪ ಇಂಕುಲು
ಎಂಕ್ ಜೀವನ ಒಂಜಿ ಭಾರಿ ಮಲ್ಲ ಆಸೆ ಉಂಡು ಮಗ ಎಂಜಿನೇ ಉಸ್ಬಾವು ಆ ಕೇರು ಮುಟ್ಟಲ ಯಾನು ಪತಿವ್ರತೆ ಆದುಪ್ಪಡು 6 ಸೈಪ್ರೇಟ್ ತುಂಬು ಯಾನು ಸೈಯೋಡು ರಾಜನ ಇರದ್ದವ ಆಸೆ ಎಂಕ್ಲ ವ್ಯವಹಾಸ ಮಗ ಅದೇ ಯಾನ್ ಸಹ ಹೇಳ್ದುಂಬು ಆಲ್ ಸಹ ಹೇಳು ಒತ್ತೆ ಕಟ್ ಮಲ್ತು ಒಂಜಿ ಲೈನ್ ಪೋಡಿ ಎಡೆ ಮುಟ್ಟ ಪೋಯಿ ಎಡೆ ಮುಟ್ಟ ಪೋಯಿ ಬೊಕ್ಕ ಕೂಡ ತೆಪ್ಪ ಅಂಚ ಲಾಭ ನೆಕಡದ ಇದು ಬೊಕ್ಕ ಇದು ಏನಾಗ್ಯದ ಆರೆ ಬಂದು ನಾವು ನಿಕ್ಲನೆ ನೆಕ್ಸ್ಟ್ ఒక కారు ಈರ್ ಪನ್ಪರ್ ನಿಕ್ಕದ ಡೈಲಾಗ್ 5ನೇ ಕ್ಲಾಸ್ ದಾರು ನಪಗ ಈರ್ ಪನ್ಪರ್ ಯಾನ್ 5ನೇ ಕಲ್ದಿನ ಯಾರು ಮೂಜಿ ಕ್ಲಾಸ್ ದಾರು ನಪಗ ಈರ್ ಮೂಜಿ ಮೂಜಿ ಕ್ಲಾಸ್ ಅಷ್ಟೇ ಅಂಚ ಬರ್ ಗಡಿಬಿಡೆ ವಾಚಿ 5ನೇ ಕ್ಲಾಸ್ 6 3ನೇ ಕ್ಲಾಸ್ 6 3 ಕ್ಲಾಸ್ ತ ಇನ್ನ ಎಂತ ಫೇಮಸ್ ಸಾರ್ ಒಂದು ಅಂಚಪುರ ಪಾತೆ ರೆಜ್ಜಿ ಮೂಡು ಕೈ ತತ್ತನ ತತ್ತು ಜರ್ಕ ಕೊಟ್ಟಿಂಬೆ ಯಾನರ್ ಕ್ಯಾರೆಕ್ಟರ್ ನೆರ್ಪುನಿ ನಾನು ಅಂಚದು ಅತ್ತೆ ಪುಷ್ಪಕ್ಕ ಎಂಕಿರ್ನ ಈ ತೂಕದ ಒಂದು ಸಾರಿ ತೂಕದ ಪಾತೆರಕ್ಕೆ ಇಲ್ಲಿ ಎನ್ನ ಎಜುಕೇಶನ್ಗೆ ಮೇರ್ ಪಂತಿನರತ್ ಮೇರ್ ಪಂತಿನರತ್ ಆಕ್ಚುಲಿ ಸಾರಿ ಯಾನ್ ಲೇಟ್ ಕೊರಿ ಯಾನ್ ಬೇಗ ತೊಂದ್ರೆ ಜಾವ ಪಾಸ್ ಆಪ್ ಪಾಪ ಏನೇನು ತೂದೇನ ಪಪ್ಪ ನಡ್ಬೋನ ಏನೇನು ತೂದು ಏತ್ತು ಜನ ಇಂಜಿನಿಯರ್ ಆಗ್ಲಿಕ್ಕೆ ಏನು ಸ್ಕ್ರಿಪ್ಟ್ ಅಲ್ಲಿ ಹೋಗ್ಬೇಡ ನೀನು ಎನ್ನ ಅಮ್ಮೆರಿಗೆ 16 ಜನ ಜೋಕುಲು ಅಂದ ಅರಿಗದಾದ ಬೇಲೆ ಅವೇ ಜೋಕುಲು ಮಲ್ಪನ ಅರಿತೆ ಒಲಿರು ಡೈಲಾಗ್ ಉಂಡು ತುಲ ನಾನು ಇರೇಗುಂಡೆ ಎನ್ನ ಡೈಲಾಗ್ ಉಂಡು ಇಂಚಿನ 16 ಜನ ಜೋಕುಲು ಅಂದ ಓಹೋ ಅರೆ ಇಂಜಿ ಬೆಲೆ ಇಮ್ಮಿಡಿಯೇಟ್ ಬರಡು ಈ ರಾಡ ಪನ್ಪುಜ ಮಾರೆ ಸ್ಪೀಡ್ పోయారట ಸ್ಪೀಡ್ పోడుందు ఒక కథ కట్టను పో నేను గంట పోపినా ఓకే అవుతుందర ఈ పన్నులో ఓకే స్క్రిప్ట్ ಬರ್ಲೇದ ಬಿಟ್ಟು ಬರ್ಲೆ ಆ ಕುಬೇರನಯ್ಯ ಯಾನ್ ಕೇನ್ರೆ ಈ ಕೇನ್ ಮಾರೆ ರಪ ಈ ಕೇನ್ ನೋಡದಮ್ಮ ವಿನ್ನು ಕೇನು ಈ ಒಂದೊಂದು ಕುಲ ಉಂಡಾಪಣ ಮನೆ ಅಂದ ಮನೆ ತಾದು ಕಂಟು ಬೆರಿ ಬೆರಿ ಕೋಣ ಮಾತ್ರ ಗ್ರಿಪ್ಪಿ ಎನ್ನೊಂದು ಎಂಜಿನ ಸಾ ನಾಲ್ಕು ರಿಕ್ಕೊಂಡು ಡೈಲಾಗ್ ಓಡೆ ಕೊಡ್ತು ಪ್ರಾಕ್ಟೀಸ್ ಮಾಡಿ ಅದೇ ಗೊತ್ತಲ್ಲ ತೂಕ ಅವರ ಕ್ಲಿಯರ್ ತೂಕ ಆಡಮಟ್ಟ ಎಡ್ಡೆತ್ತೇನೆ ಕ್ವಶನ್ ಮಟ್ಟ ಎಡ್ಡೆತ್ತೇನೆ ಎಡ್ಡೆತ್ತು ನೆಟ್ಟು ಡೈಲಾಗ್ ಇದ್ದಾಣದ ನಮ್ಮ ಟೀಮ್ ಬರ್ಪದ ನೀವು ತೊಟ್ಟು ಕೊಡ್ತೀನಿ ನಿಮಗೆ ನಿಮ್ಮ ಎತ್ತೆ ಹೆಂಗೆ ತೊಡ್ತೊಂದಿಲ್ಲ ಅಂಜಿಡ್ಗಳು ಅಂತಿಳ್ದು ಕರೆಕ್ಟ್ ತುಯರ್ ಆ ಅಂತಿಳ್ದು ಹೆಂಗೆ ತೊಡ್ತೊಂದು ತುಯರ್ ಆತಿ ಜಂಕ್ ಈ ಬಸ್ಸಲ್ಲಿ ನಾನು ಇದ್ರೆ ಹೇಳ್ತೀನಿ 1 ಗಂಟೆ ಜರ್ನಿ ಇದ್ದ ಕಾರ್ಲಾಡ್ತಾರೆ 1 ಗಂಟೆ ಅನ್ನ 1 ಗಂಟೆ ಹೆಂಕ್ ಇಂಬೆ ಡ್ರೈವಿಂಗ್ ಇಮ್ಮೆ ಮಾಡ್ತೀನಿ ಬಸ್ತಿ ಕೂಡ ಆ ರಸ್ಸಿಡು ಹೆಚ್ಚು ಇಂಬೆ ಡ್ರೈವಿಂಗ್ ಅಂತ ದೂರ ಜೊತೆ ಇಂಬೇನೆ ಗುಲಿನ್ಗೆ ಆತ ಡ್ರೈವಿಂಗ್ ಅವು ಡ್ರೈವಿಂಗ್ ಅಂತ ದೂರ ಜೊತೆ ಎಕ್ಸ್ಟ್ರಾ ಕಾರ್ ಉಂಟಾಯ್ತು ಪೂರ್ಲೆ ಮಂಟೆ ದಾರ್ಪೈತೆ ಆರ್ ಸೈಪ್ ಆಯ್ತು ಬನ್ನಿ ಯಾನ್ ಸೈ ಓಕೆ ಆರ್ ಆಯ್ತು ಎಷ್ಟು ಆಯ್ತು ಮೂಜೆ ಕಾರು 4 ಕಾರು ಉಂಟು ಎಕ್ಸ್ಟ್ರಾ ಬರ್ಪಣ ಅಂತ ಕೂರ್ಲೆ ಮಟ್ಟೆ ದಾರ್ಪೈತೆ ಆಯ್ತು ಬತ್ತೆ ಮತ್ತೆ ಬೋಡಿ ಬಿರಿಯಾನಿ ಕಟ್ಟು ಸುರು ಕಾಯ ನೆಪ್ಪಿ ಮೇಕಪ್ ದೆಪ್ಪ ಅಂದು ನೆನಪಿಬೋದು ಬಿರಿಯಾನಿ ಅಲ್ಲ ಸುರು ಮಾಡ್ತೀವಿ ಇತ್ತ ಟೇಕ್ ಇತ್ತ ಬಂತು Macarena.